ಆತ್ಮೀಯ ಸಹೋದರ ಸಹೋದರಿಯರೇ, ಬ್ರದರ್ ಟಿ.ಕೆ. ಜಾರ್ಜ್ ಅವರ ಆರೋಗ್ಯ ಕುರಿತು ಮಾಹಿತಿಯನ್ನು ನಾನು ನಿಮಗೆ ಕನ್ನಡ, ಕೊಂಕಣಿ ಮತ್ತು ಇಂಗ್ಲಿಷಲ್ಲಿ ಕೊಡಲು ಆಶಿಸುತ್ತೇನೆ. ಆತ್ಮೀಯರೇ, ಬ್ರದರ್ ಅವರು ಜುಲೈ 30ರಿಂದ ಅವರು ಆಸ್ಪತ್ರೆಯಲ್ಲಿ, ಸಂತ ಜಾನ್ಸ್ ಆಸ್ಪತ್ರೆ ಬೆಂಗಳೂರಲ್ಲಿದ್ದಾರೆ. ಅವರ ಆರೋಗ್ಯ ಈಗ ಹೇಗಿದೆ? ಅವರು ಬಹಳ ನಿಧಾನವಾಗಿ ಸುಧಾರಿಸ್ತಾ ಇದ್ದಾರೆ, ಆದರೂ ಗಂಭೀರ ಸ್ಥಿತಿಯಿಂದ ಹೊರಗಡೆ ಬಂದಿದ್ದಾರೆ ಎಂಬುದಾಗಿ ವೈದ್ಯಕೀಯ ಪ್ರಕಾರ ಹೇಳಲಾಗುವುದಿಲ್ಲ. ದೇವರಿಗೆ ಅಸಾಧ್ಯವಾದುದು ಯಾವುದೂ ಇಲ್ಲ. ಅವರು ಕೃತಕ ಉಸಿರಾಟ ಅವರಿಗೆ ಇಡಲಾಗಿದೆ, ಇನ್ನೂ ಐಸಿಯುಯಲ್ಲೇ ಇದ್ದಾರೆ. ಕೆಲವು ಸೋಂಕುಗಳು ಅವರ ಲಂಗ್ಸ್ ಮತ್ತು ಕೆಲವು ಬೋನ್ಸು, ಹಾರ್ಟಲ್ಲಿ ಬ್ಲೀಡಿಂಗು ಮತ್ತು ಟ್ರಕ್ಯೋಸ್ಟಮಿ ಸ್ಥಳದಲ್ಲಿ ಬ್ಲೀಡಿಂಗು ಮತ್ತು ಕಿಡ್ನಿಗಳ ಒಂದು ಡಯಾಲಿಸಿಸ್ ಎಲ್ಲ ನಡೀತಾ ಇದೆ. ಆದರೆ ಅವರು ಬಹಳ ಒಳ್ಳೆಯದಾಗಿ ಸ್ಪಂದಿಸ್ತಾರೆ. ಕೆಲವು ಸರಿ ನಮ್ಗೆ ಗೊತ್ತು, ಈ ವೆಂಟಿಲೇಟರಲ್ಲಿರುವಾಗ ಅಥವಾ ಐಸಿಯುಲಿರುವಾಗ ಐಸಿಯು ಮೇನಿಯಾ ಅಂತಾರೆ, ಡಿಸ್ಟರ್ಬ್ ಆಗಿರ್ತಾರೆ, ರೆಸ್ಟ್ಲೆಸ್ ಆಗಿರ್ತಾರೆ. ನಿಮ್ಮ ಪ್ರಾರ್ಥನೆಯ ಫಲವಾಗಿ, ಡಾಕ್ಟರ್ ಕೂಡ ಹೇಳ್ತಾರೆ, ಅವರು ಇಷ್ಟು ದಿನ ಬದುಕುಳಿದಿರುವುದು ಪ್ರಾರ್ಥನೆಯ ಫಲವಾಗಿ. ಏನೋ ಯೇಸು ಸ್ವಾಮಿ ದೊಡ್ಡ ಅದ್ಭುತ ಅವರ ಮೂಲಕ ಮಾಡ್ತಾರೆ ಎಂಬ ದೃಢ ನಂಬಿಕೆ ನನಗಿದೆ. ನೀವು ಅನೇಕರು ಅವರಿಗಾಗಿ ಪ್ರಾರ್ಥಿಸಿದ್ದೀರಿ, ಪ್ರಾರ್ಥಿಸ್ತಾ ಇದ್ದಾರೆ, ಇನ್ನೂ ಪ್ರಾರ್ಥಿಸಿ. ಯಾಕೆಂದರೆ ಪ್ರಾರ್ಥನೆಯೇ ನಮಗೆ ಅದ್ಭುತ ಶಕ್ತಿ. ಆ ಪ್ರಾರ್ಥನೆಯ ಮೂಲಕ ಅವರೆಲ್ಲ ಅಂಗಾಂಗಗಳು ಸರಿಯಾಗಲಿ ಮತ್ತು ಅವರು ಕಾನ್ಷಿಯಸ್ ಆಗಿದ್ದಾರೆ, ಅದೊಂದು ನಮಗೆ ಪಾಸಿಟಿವ್. ದೇವರು ಅವರನ್ನು ಮತ್ತೆ ಪುನರೆಬ್ಬಿಸಲಿ ಎಂಬುದಾಗಿ ಪ್ರಾರ್ಥಿಸೋಣ. ನೀವು ಅನೇಕರು ಅವರ ಔಷಧಿಗಾಗಿ ಅಥವಾ ಆಸ್ಪತ್ರೆಯ ಒಂದು ಮೊಬೈಲಿಗೆ ಮೊತ್ತಕ್ಕೆ ಸಹಕರಿಸಿದ್ದೀರಿ. ಇನ್ನು ಯಾರಾದರೂ ಅವರಿಗೆ ಒಂದು ಔಷಧಿಗಾಗಿ ಅಥವಾ ಅವರ ಆರೈಕೆಗಾಗಿ ಅಥವಾ ಮೆಡಿಕಲ್ ಬಿಲ್ಸ್ ಪೇ ಮಾಡಲಿಕ್ಕೆ ಸಹಾಯ ಮಾಡೋರಿದ್ದರೆ ದಯವಿಟ್ಟು ನನಗೆ ಪರ್ಸನಲ್ ಕಾಂಟ್ಯಾಕ್ಟ್ ಮಾಡಿ. ನಾನು ಇಲ್ಲಿ ನನ್ನ ನಂಬರ್ ಇದೆ, ಆ ನಂಬರ್ ನೀವು ನೋಡಿ ನನಗೆ ಕಾಲ್ ಮಾಡ್ಬೋದು. ಮತ್ತು ಬೇರೆ ಯಾವ ಸುದ್ದಿಗಳಿಗೂ ನೀವು ಕಿವಿ ಕೊಡಬಾರ್ದಾಗಿ ನಿಮ್ಮಲ್ಲಿ ಕೇಳಿಕೊಳ್ತೀನಿ. मग भाऊ बहिणीनो, ब्रदर टी.के. जॉर्जच्या भलायके माहिती दिवंक हांव आशेता. तो जुलैच्या 30 तारखेर आस्पत्रेंत आसा. ट्रॅक्योस्टमी केला, म्हळ्यार कृतक तो श्वास घेते आसा, अर्दें ते वेंटिलेटर आसा, अर्दो तो श्वास घेते आसा, पूण फूल कॉन्शियस आसा. थोडे ताका इन्फेक्शन लंग्स, ताज्या बोन्स आनी ब्लिडींग, ट्रॅक्योस्टमी केल्ले कडेन आनी हार्टांत इल्लें थोडे फावटी ब्लिडींग आसता, पूण ते डॉक्टर मॅनेज करते आसा. किडनीचे डायलिसीस चलते आसा, पूण तो कॉन्शियस आसा, सक्कट ताका कळटा. आनी सुमार दीस वेंटिलेटरान आसल्या निमती तो इल्लो रेस्टलेस आसा. सबार फावटी इल्लें ताका कंट्रोल करूंक कस जाता, तें कळोवन करनान वेंटिलेटर आसतना अशें बोगता. पूण कितें गरजेचें म्हळ्यार तुमी सक्कट ताजे खातीर मागते आसात. आनीकी चड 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 मागण्यार वयनाकात. कित्याक इतले दीस वैजी सांगतात, तांकांच अजाप. आनी थोडे फावटी थोड्या ह्या जाग्यांनी पळयलें, सांगलें आसा तो वाचना म्हणून, पूण आतां म्हणटा देवाक आसात कितेंच ना. त्या खातीर मोगाच्यो भाव भयणीनो, भाऊ टी.के. जॉर्जा खातीर विशेष मोपान आनी ताची जतन घेवच्या थंय आमचे भयण येसूस्पर्जेचे मंजुळा जॉय, तसो भाऊ टी.व्ही. डेविस, टी.व्ही. जोस तांच्या खातीर आनी हेर आमकां मजत करच्या खातीर तुमी मागा. ताच्या मेडिकल एक्सपेन्साक तुमकां कितेंय दिवंक भोगता जाल्यार हांगा सकयल म्हजे नंबर घाला, त्या नंबराक तुमी म्हजे फोन करचे. या गुगलार वचून फादर फ्रँकलिन टायप केल्यार म्हजे नंबर मेळटा. आनी खंयच्याय दुसऱ्या सूख माहितीक तुमी काण दिवचे नाका. आमचें काम मागचें. कित्याक भावान 35 वर्सां सुवार्ता परगट केल्या. ताका एक मडतीरपण म्हूण दिसता ताच्या जिवितांत. मस्तू कश्ट जाता, मस्तू भितरल्या भितर तो वळवळटा, दूख ताका आसा, तरी हें आमकां कळटा ताका पळयतना. त्या खातीर मोगाच्यो भाव भयणीनो, तुमी मागया. तुमकां कितें मजत दिवंक जाता तें तुमी मजत करियात. डियर फ्रेंड्स, I want to give update about the health of brother T.K. George. He is very much conscious, but there are little infections and bleeding inside in his heart and the place of tracheostomy and in his lungs and in bones. Everything is under control. Doctors are treating him well, taking care of him well. He's also restless because, those who are many days inside the ICU, they have this mania, ICU mania, ventilator. And is sometimes disturbed, restless, but sometimes very much conscious. And we need to pray for him more and more. That's what I am requesting you through this, to pray. Don't stop your prayers. I'll give you updates. Daily I may not be able to give you, but once in a week I'll give you. Or any emergency important things are there, I will let you know. Because he should come back. That may take some time. And there are many people who are good-hearted people who have supported for his medical expenses. And if you feel to support for his medical expenses, kindly contact me. My number is here. So may God bless you. Heavenly Father, we praise you, we glorify you, we thank you. ಸರ್ವೇಶ್ವರದ ಗರ್ಗ ಅವಳ ಪಕ್ಕಣಿದ್ದ ಯೇಸುವೆ, ನಿಮಗೆ ಸ್ತುತಿ ಸ್ತೋತ್ರವನ್ನು ನಾನು ಸಲ್ಲಿಸುತ್ತೇವೆ. In your name, ಯೇಸು ನಾಮದಲ್ಲಿ, ಜೇಸು ಕ್ರಿಸ್ತನ ನಾಮ,
ರೈಸ್ ಬ್ರದರ್ ಟಿ ಕೆ ಜಾರ್ಜ್ ಬ್ಯಾಕ್ ಟು ನಾರ್ಮಲ್ಸಿ, ಟು ಲೈಫ್. ಅವರನ್ನು ಮತ್ತೆ तम सेवेಗಾಗಿ एंबिसिरी, तुझे सेवे खातीर ताका परत उठय सोम्या जेजू. ताची पिडा गूण कर आनी ताका जेजू क्रिस्ताच्या नांवान तो जैत जोडूं दी. इन द नेम ऑफ जीसस, येसू नामದ ದೇವರು ಸೌಖ್ಯ ಹೊಂದಲಿ. ಆಮೆನ್, ಆಮೆನ್, ಆಮೆನ್.